ಹಾಯ್ ಗೈಸ್ ಯಾನಿ ಫಸ್ಟ್ ಟೈಮ್ ಮಿನಿ ವ್ಲಾಗ್ ಮಲ್ತೊಂದುಲ್ಲೆ ಇತ್ತೆ ಯಾನು ಸೋನು ಥೆರಪಿ ಕ್ಲಾಸ್ಗೆ ಲೆತ್ತೊಂದು ಬಹುದೆ. ಥೆರಪಿ ಕ್ಲಾಸ್ ಆದ ಎಂಕುಲಿತ್ತೆ ಬಸ್ ಸ್ಟ್ಯಾಂಡ್ ಬಸ್ಸುಕು ವೆಯ್ಟ್ ಮಲ್ತೊಂದುಲ್ಲ. ಬಸ್ ಹಿಡ್ದು ಜತ್ತದು ಎಂಕ್ಲೆಗ್ ಇಲ್ಲ ಪಾರ ಒಂತೆ ನಡಪಾರುಂಡು ಅಂಚ ನಡತ್ ಪೋಂದುಲ್ಲ. ಎಂಕುಲು ಇತ್ತೆ ಇಲ್ಲಾಗ ಬತ್ತ ಯಾನ್ ಕಾಂಡೆ ಪೋನಾಗ ಕಜಿಪು ಮಲ್ತೀತುಜಿ ಅಂಚಾದ್ ಇತ್ತೆ ಮಧ್ಯಾಹ್ನ ಬತ್ತದ ಬೇಗ ಆಪುನ ಕಜಿಪು ಟೊಮೆಟೊ ಸಾರನ್ನು ಮಲ್ತೆ. ಗೈಸ್ ನಿಕ್ಲೆಗ್ ಒಂದು ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಲೈಕ್ ಮಲ್ಪಲೆ ಅಂಚೆನೆ ಮಸ್ತ್ ಜನಕ್ಕೆ ಶೇರ್ಲ ಮಲ್ಪಲೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ತು ಜರಡಿ ಇತ್ತೆನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.